ಹೆಲೋ ಎವ್ರಿವನ್, ನಿವೇದಿತದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗಳ ವೆಲ್ಕಮ್. ಇನ್ನು ಇದಾದ ಸ್ಪೆಷಲ್ ಪಂಡ ಎಂಕಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ತುಲೆ ಸಾರಿ ಪುರ ಪಾಡ್ದೆ ఒక ಮುಲ್ಪ ಮದ್ಮಯರ್ ಮೂಲಲ್ಲಿರು. ಹಾಯ್ ಎವ್ರಿವಾನ್, ಇನ್ನು ಎಂಕ್ಲೆ ಮಾತೆರ್ಲ ವಿಶ್ ಮನ್ಪುಲೆ ಬೊಕ ಏರ್ಪುರ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜಾರು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಕೈತಲ್ ಒಂಜಿ ಬೆಲ್ ಐಕಾನ್ ಉಂಡು ಲೈನ್ಲ ಪ್ರೆಸ್ ಮನ್ಪುಲೆ ಅಪ್ಪಗ ಎಂಕಲ್ ಪಾಡಿನ ಹೊಸ ವೀಡಿಯೋದ ನೋಟಿಫಿಕೇಷನ್ಗೆ ಬರೋದಿಪ್ಪು. ಓಕೆ ಲೆಟ್ಸ್ ಗೋ. ಇದು ಎಂಕಲ್ ಕೇಕ್ ಕನೇರುಂಡು ಅಂಚ ಕೇಕ್ ತೆತ್ತೊಂದು ಅಲ್ತು ಬೊಕ್ಕ ಎಂಕಲ್ ಮಧ್ಯಾಹ್ನ ಒನಸ್ಗೆ ಮೂಲೊಂಜಿ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಟು ಕೈತಲ್ಲಿ ಅಂಚ ಆಡೆ ಪೋಂದುಲ್ಲ ಫಸ್ಟಿಗೆ ಕೇಕ್ ತೆತ್ತೊಂಗ ಆರ್ಡ್ರ್ ಮನ್ಪೊಲಿ ಆಂಡ ಆರ್ಡ್ರ್ ಮಂತನಲ್ಲ ಒಂಜಿ ಮಂತಿಜಿನಲ್ಲ ಒಂಜಿ ಮೂಲು ಅವು ಡಿಸೈನ್ ಮಂತ್ ಕೊರ್ಪೇರು ಐತ ಉಲ ಇದ ಫ್ಲೇವರ್ ಆತಡ್ಡೆ ಪೂಜೆ ಉಲ ಅಂಚದು ಅಂಚ ಎಂಕ್ಲಿತ್ತೆ ಟ್ಯಾಕ್ಸಿಡು ಫಸ್ಟಿಗೆ ಕೇಕ್ದ ಶಾಪಿಗೆ ಹೋಗಪ್ಪ ಐದು ಕಲ್ಪಡ್ದು ಸೀದಾ ರೆಸ್ಟೋರೆಂಟಿಗೆ ಜೋಕಲ್ನ ಫ್ಯಾಮಿಲಿ ಎಲ್ಲ ಬರ್ಕೊಂಡು ಸೊ ಎಂಕ್ಲಿಗೆ ಬೊಕ್ಕ ದಿಕ್ಕು ತುಲೆ ಮದಿಮೆ ಇನ್ನು ಆ್ಯನಿವರ್ಸರಿಗೆ ಮೆಹಂದಿ ಪುರ ಬಾಯಿ ಎಂಕ್ಲಿತ್ತೆ ಕೇಕ್ದ ಶಾಪ್ ಉಳ್ಳ ತುಲೆ ನಮ್ಮೊಂದದ ಕೇಕ್ಸ್ ಮಾತಾಡೋದು ಮುಲ್ಪ ಒಂದು ಚೀಸ್ ಇಲ್ಲ ಪೂರ ಕೇಕ್ ಪೂರ ಚೀಸ್ ಅದ್ಮ ಇರ್ನಾದ ಅನ್ಪುನಿ ಪಿರಬೋದು ಐಸ್ ಕ್ರೀಮ್ ತಿನ್ಪುನಾ आप क्यों इतना छोटा ಮುಲ್ಪದ ಬೇಕರಿ ಇರ್ತದೆ ಒಂದು ಆಗ ರೇಟ್ ಉಂಟು ಕೋನಿಲಾಡ ಕೊಕೊನಟ್ ಇಷ್ಟ ಪೂರ ಉಂಡು ಐಟಮ್ಸ್ ಪೂರ ಅಂಡ ಕೇಕ್ ತೆತ್ತಂದ ಅಂಡು ಹಿಟ್ಟು ಎಂಕಲ್ ಸೀದಾ ರೆಸ್ಟೋರೆಂಟ್ಗೆ ಹೋಗ್ಬನಿ ಅಕ್ಕಲ್ ಬತ್ತದ ಉಪ್ಪೆ ಎಂಕಲೇ ಆಪದ ಲೇಟ್ ಅದೇ ದಿನ ಚೂರು ಲೇಟ್ ಜಾಸ್ತಿ ಆಗ್ತದೆ ಇಲ್ಲಿ 5 ನಿಮಿಷ 5 ನಿಮಿಷ ಲೇಟ್ ಮನಸ್ಸಿಗೆ ನಂಗೆ ಹೋಯ್ತು ನಾನು ಅಲ್ಪನೆ ದಿಕ್ಕು ರೆಸ್ಟೋರೆಂಟ್ ಪೋಯಿ ಬೀಸೆ ಮಾತಾವ ಎಂಕ್ಲಿತ್ತೆ ಮಲ್ಪ ರೆಸ್ಟೋರೆಂಟ್ದ ಉಲೈಡುಲ್ಲ ಆಗಲಿ ಬೈಚೆ ಜೋಕಲ್ನ ಫ್ಯಾಮಿಲಿ ನನ್ನ ಬರೋಡ ಆತ್ರೆ ಕೋನೆ ಥ್ಯಾಂಕ್ ಯು ಅಜಿತ್ ಬಾಯ್. ಅಲ್ಲ ಟೊಪ್ಪಿದಿಲ್ಲ ಟೊಪ್ಪಿದೆ ಇದು ಅಜಿತ್ ಬಾಯ್ನ ಗಿಫ್ಟ್ ಬ್ಲ್ಯಾಕ್ ಲೇಬಲ್ ಅಜಿತ್ ಬಾಯ್ನ ಗಿಫ್ಟ್. ಥ್ಯಾಂಕ್ ಯು ಅಜಿತ್ ಬಾಯ್.
birthday. Happy wedding anniversary. Happy wedding anniversary. ಎಂಕಲ್ ನಾ ಕೇಕ್ ಪೂರ ಕಟ್ಟಿಂಗ್ ಆಂಡ್ ಆಚಾರ ಮಕ್ಕಳು ಫೋಟೋಶೂಟ್ ಮಂತಂದುಲ್ಲೇರು ಎಂಚಂಡ್ ಎಡ್ಡ ಕೇಕ್ ಕಟ್ಟಿಂಗ್ ಆಂಡ್ ನಾನು ಜೋನ್ಸ್ ಇನಿ ಫುಲ್ ಹೋಟೆಲ್ ಎಂಕ್ಲೆ ಬುಕ್ ಮಾಡ್ತದ ಫುಲ್ ಹೋಟೆಲ್ ಎಂಕಲ್ ಅಂಡೆ ರೆಸ್ಟೋರೆಂಟ್ ಅದೇನೋ ಏರ್ಲೈಜೆ ರೆಸ್ಟೋರೆಂಟ್ ಎಂಕಲೆ ಎಪ್ಪು ಬೊಕ್ಕ ಅಲ್ಪ ಮಂಜುಶ್ರೀ ಡೆಕೋರೇಷನ್ ಪೂರ ಮಂದಿ ಅಲ್ಪ ಮಂಜುಶ್ರೀ ಮಂದಿನ ಡೆಕೋರೇಷನ್ ಕಾಂಡೆ ಬತ್ತದ ಮಂತಿದ್ದೇವೆ ಥ್ಯಾಂಕ್ ಯು cheers ಮದಿಮಲೆಗೆ ಬಡಾದು ಸ್ವಯಜ್ ಕೇಕ್ ತಿನ್ನೊಂದಿಲ್ಲ ಇನ್ನು ಮನಸ್ಸನ ಲೇಟ ಬಡಾತಂಡರಿಗೆ ಪಕ್ಕಡ ನಡ್ಚಿ ಕಾಂಡೆ ಬಣ್ಣಗೆ ಸೋಕಡೆ ನೂಡಲ್ಸ್ ತಿಂದು ಬೈದೆ ಅಂದೆ ಎಂಕಲ್ನ ಸ್ಟಾರ್ಟರ್ ಬರ್ತಂಡು चिकन गरम गरम है नु काव अनु पेट दबके काव ಎಂಗ್ಲ ಸರ್ವಿಸ್ ಮ್ಯಾನ್ ವೈದ್ಯ ಸರ್ವಿಸ್ ಮ್ಯಾನ್ ಸೆಕೆಂಡ್ ಸ್ಟಾರ್ಟರ್ ಬರ್ತಂಡು ಚಿಕನ್ ಮಂಚೂರಿ ಚಿಕನ್ ಮಂಚೂರಿಯನ್ ಎಂಗ್ಲ ಸರ್ವಿಸ್ ಮ್ಯಾನ್ ಸರ್ವಿಸ್ ಮಂತಂದುಲ್ಲೇರು ರೇಟ್ ನಾನು अच्छा है मंजू बोन अपीटी कैसा है टेस्ट किया है अनिल भाई नहीं किया टेस्ट अच्छा है लास्ट टाइम का डिफरेंट ना चिकन मंचूरियन ना फेवरेट सुपर अच्छा है ना जित भैया अच्छा किया मिंडी निकाला अनु अच्छा है ना मस्त इष्ट चिकन मंचूरियन ಸೇಮ್ ಟೇಸ್ಟ್ ಅದೇ ಲಾಸ್ಟ್ ಟೈಮ್ ಎಂಕಲ್ ನಾ ಸ್ಟಾರ್ಟರ್ ಪೂರ ತಿಂದದ್ದು ಬಂಜಿ ಪೂರ ಮುಕ್ಕಾಲ್ ಬಾಸಿ ಫುಲ್ ಆತಂಡು ಇತ್ತ ಮೈನ್ ಹಿಂಗೆ ಕುಸಂತ ಮೂಕು ದುಲಾಯ್ ಕೊಡಲೆ ಕ್ಯಾಮರಾ ಎಂಗಲೆ ಇತ್ತ ಒಂದು ಬರ್ಪುರ ಇಂಚಿನ ಮೇನ್ ಕೋರ್ಸ್ ಬರ್ಕೊಂಡು ಮೇನ್ ಓ ನನ್ನ ಡ್ರಾಯಿಂಗ್ ತು ಯಾಮಂತೀನಿ ಅದೇ मैं बनाया ना काकू बनाया वाह कोकोनट ले कॉकटेल ಗೆ मॉकटेल कॉकटेल कोकोनट ದ कॉकटेल चिकन रोस्ट किधर है देनो ಓ ಫಿಶ್ ने मच्छी ಜಿಂದ ಫಿಶ್ ಜಿಂದ ಮಚ್ಚಿ ये बच्चे को खाना नहीं दिए इसलिए छोटा हो गए हे बोलला ना सोडून दे पोट भरलं नाही म्हटलं किसी काकू किसी असं
कोल्ड कोल्ड गोल्ड गोल्ड आले गोरले बाबा की फेका बाबा फेका जादू My baby Chino My baby Chino Ada kau kan bantu le My baby Chino My जीरा पापड़ सलाद Ada woi tu kan जीरा पापड़ सलाद जीरा Oh क्या है Jano Paper scissor हाँ क्या paper scissor सीजर पापड़ अवल पा Scissor paper है हाँ नहीं जीरा पापड़ सलाद होता हिंदी में जीरा पापड़ सलाद सलाद का सलाम है सलाम सलाम Zira paper salad Zira paper ಎಂಕಲ್ನ ಮೇನ್ ಕೋರ್ಸ್ ಬರ್ತದೆ ಒಂದು ನಾನ್ ಮಟನ್ ಹಂಡಿ ಮಟನ್ ಬಿರಿಯಾನಿ ఒక ಮೂಲ ಉಂಡು ಎಂಚಾತಂದು ಚಲೋ ನಾನ್ ಬಾಸ್ಕೆಟ್ ನಾನ್ ಸೂಪರ್ ಇವತ್ತನ ಬಿರಿಯಾನಿ ಫೇವರೇಟ್ ಬಿರಿಯಾನಿ ಬಿರಿಯಾನಿ ಹೆಂಚಂಡಿ ಬಾತ್ ಅಚ್ಚಾ ಹೈ ಬಿರಿಯಾನಿ बहुत अच्छा है ಎಟಂಡು ಸೂಪರ್ मटन अजीत भाई रोटी कैसा है अच्छा है अच्छा है நல்லா இருக்கு நல்லா இருக்கே ಎಂಕಲ್ನ ವನಸ್ಪುರ ಆಂಡ್ ವನಸ್ ಎಟ್ಟೆತ್ತುಂಡು हैप्पी वेडिंग एनिवर्सरी बहुत मजा आ गया अच्छा था खाना अच्छा था खाना अच्छा बनाया दिनेश भाई मटन अच्छा बनाया दिनेश भाई दिनेश भाई प्रिपेयर वेरी गुड नल्ला दिनेश भाई बनाया दिनेश भाई ने मटन दे बहुत अच्छा बनाया मटन अंडे बहुत अच्छा बनाया दिनेश भाई ने कैसा था मंजू दिनू भैया का हाथ का गाना अच्छा है 2000 नेल पॉलिश दिखाओ 2000 रुपीज ₹10 देखिएगा 10 रुपीज का ಐರೋ ಮೂರು ನಾರು ಐರೋ ಹತ್ತು ಐರೋ ಮೂರು ನಾರು ಐರೋ ಹತ್ತು ಹತ್ತು ಐರೋ ನೂರು ಮಾರು ini yang lagi raja lettandi panje holiday ಗೌರ್ಮೆಂಟ್ ಹಾಲಿಡೇ government holiday ಅಂಚ ಅದು ಫುಲ್ ಎಂಕಲ್ ನಾವು ಒಂಜಿ ಆನಿವರ್ಸರಿ ಶೋ ಕೂಡ ಮನಸ್ಪುರಾನ್ ಶೋಕದವನ್ನ ಸರ್ ಪಂಡು ಮನ್ಪೈ ಫ್ರೆಂಡ್ಸ್ ಹಾಯ್ ಫ್ರೆಂಡ್ಸ್ ಪೆಟ್ರೋಲ್ ಇರ್ಕೆ ಪಟ್ಟೆ ನಲ್ಲರ್ಕೆ ಖಾನ ನಲ್ಲರ್ಕೆ ಅಮ್ಮ ನಲ್ಲರ್ಕೆ ಹಂಡಿ ನಲ್ಲಿರ್ಕೆ मटन नल्लरके हंडी मटन हंडी नल्लरके मटन नल्लरके दिनेश भाई बहुत अच्छा बनाया आपने थैंक यू वेरी मच फॉर इन्विटेशन प्रिपेयर वेरी गुड चिकन बिरयानी मटन बिरयानी
आपने मटन बिरयानी बहुत अच्छा बनाया. ఓకే थैंक यू बोलो, थैंक यू बोलो. మెస్సీ థ్యాంక్ యూ మరి మళ్ళీ ఫుల్ టైర్డ్ అత్తలా ಟಯರ್ಡ್ ಆಗ್ತಿತ್ತು ಫುಲ್ ಎನರ್ಜಿ ವನಸ್ಸು ತೂತು ಹೆಂಗ್ ಬೆಕ್ಕಸು ಅಂದೆ बका टाइम वो कुछ घरी चाललंय होटल लिंक का घर पे गई जल्दी जल्दी eat. हाँ जल्दी जल्दी खाएगा जाएगा हाँ, अभी काको का घर पे जाने का है इसलिए चिन्नो जल्दी जल्दी ईटिंग खाता है. किधर किधर क्या हो गया स्माइल हो गया. किधर कॉपी टेकिंग इधर इधर ಎಂಕಲ್ಲ ವನಸ್ಪುರ ಆದಿತ್ತೆ ಎಂಕಲ್ ಪಿದಾಡ್ನು ಇಲ್ಲಾಗ ಪೋಪುನಿ ಎಂಕಲ್ಲ ವಿಡಿಯೋಸ್ ಇಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿಕ್ಕುವ ನೆಕ್ಸ್ಟ್ ವಿಡಿಯೋಡು ಅಡೆ ಮುಟ್ಟ ಬಾಯ್ ಬಾಯ್. ಎಂಗ್ಲಿತ ಇಲ್ಲಾಗ ರೀಚ್ ಆಯ ಎಂಗನಟ್ಟಿಗೆ ಬಾಳೆಲ್ಲ ಬೈದಲ್ ತುಲೆ ಫಸ್ಟ್ ಟೈಮ್ ಬರ್ತೀನಿ ಇಂಚ ಪಪ್ಪಲ್ಲ ಅಮ್ಮಲ್ಲ ಬೊರ್ದು पानी पिएगा टेक स्मॉल ಬೊಲ್ತದೆ ಜಲ ಆಲೆ ಹಠ ಬಂತಿದೆ ನಾನು ಕಾಕುನೊಟ್ಟಿಗೆ ಪೋಪೆ ಅಂದು ಇಷ್ಟು ದೂರ ಹೋಗ್ಬನಿ ನಮ್ಮ ಹೋಟೆಲ್ದೊಳ ಇವನ ಗಿಡ ಪೇರ ನಮ್ಮ ಚಿನ್ನ ಏತ್ ಮಲ್ಲ ಬ್ಯಾಗ್ ಅಂತ चिन्नू किधर जा रहा है? Where are you going? Huh? I am from India. Gunanath from Dubai. From India. Gunanath from Dubai. Gunanath from China. Just landing. Just landing. It's a Chinnu. Just land ayat. Chale, engla kishit kora. Ala. Cheape undu. Cheape. Chalky da cheape. Chop it, Kaku, chop it. Stop it, Kaku, stop it, Kaku, stop it, Kaku. Oh. Papa, mami उधर आता है रेस्टोरेंट में. खाली. हाँ, yes, jogging. दादा क्या? हाँ, ऐसा doing. ऐसा doing. ऐसा doing. दादा क्या? हाँ, ऐसा doing. दादा पापा मम्मा ऐसा doing. ऐसा doing. ऐसा. चौकी बाबू. कहाँ देना? हाँ, yes. कहाँ देना? ಅದು ಅಲ್ಲ ಭಾಷೆ ಮಾತೇನು ಅಲ್ಲ ಚೈನೀಸ್ ಭಾಷೆ ಮಾತೇನು ಅದು दादा क्या? ಟಿಂಗ್ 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 ಟಿಂಗ್